ನಿಕ್ ಬೋಡವು ಬಡ ಅಂಡ ಓ ಅಂದು ಅಯ್ಯ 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 ಪಪ್ಪ ಉಂಡು ಪಪ್ಪ ಪಪ್ಪ ಓಲ್ಲಿರ್ Hello guys, welcome back to a new vlog. In Saudi Barsa tour. ನೀ ಕಾಣು ನಿಂಚಿ ಬರ್ಸಾನೆ ಫುಲ್ಲು ಅಲ್ಲೇ ಫುಲ್ಲು ಮೊದಲಾದ ಇನ್ನು ಎಂಕಲೆ ಕಂಪೆನಿದ ಸೇಫ್ಟಿ ಇಂಡಕ್ಷನ್ ಬಂದೊಂಜುಂಡು. ಸೊ ಐಕ್ ನಮ್ಮ ಬೇರೆ ಸೈಟ್ ಪೋವೊಂದುಲ್ಲ ಪನ ಓಲ್ ಎಂಕಲ್ನ ವರ್ಕ್ ಉಂಡು ನನ್ನ ಸೈಟ್. ಸೊ ಅಡೆ ಬಿದ್ದಾಡ್ದೈತೆ ಇತ್ತೆ ಬಸ್ಸಿಗೆ ವೆಯ್ಟ್ ಮಲ್ತೊಂದುಲ್ಲ. ಇದನ್ನ ಎಂಕಲ್ 7 ಗಂಟೆಗೆ ವರ್ಕ್ಶಾಪ್ ಹೋದಾಪುಂಡು. ಅಂಡ ಇನಿ ಸೇಫ್ಟಿ ಇಂಡಕ್ಷನ್ ಉಂಡು ಬಂದು ಅವು ಸೈಟ್ ಲೆಸನ್ ಪೋವೊಂದುಲ್ಲೇರು ಓಲ ಐತ ಪುದರ್ ಹೆಂಗೆ ನೆನಪುಂಡು ಬೊಕ್ಕ ನೆನಪಾಂಡ ಬೊಕ್ಕ ಅದು ಗೊತ್ತಂಡ ಬೊಕ್ಕ ಪನ್ಪೆನಿಕಲೆ. ಚಲೋ ಇತ್ತೆ ಪಿದಡ್ವ್ಯಾನೆ ನನ್ನ ಸಿಕ್ಕನಿಕಲೆ ಬೊಕ್ಕ. ಗೈಸ್ ಅಲ್ಲಿ ಫುಲ್ ಬರ್ಸ ಗೈಸ್. ಎನ್ನ ಜಾಸ್ತಿ ವಿಡಿಯೋ ಇಜ್ಜಿ. ಸೊ ಅಪೂರ್ವ ಊರುಡು ವಿಡಿಯೋ ಮಲ್ದೋಲು ಆ ವಿಡಿಯೋ ನಿಂತ ನನಗೆ ಪಾಡುವೆ ಅವೆನ್ ತೂಲಿ. ಮಹೇಶ್ ಅನ್ನ ಅನ್ಎಕ್ಸ್ಪೆಕ್ಟೆಡ್ ವಿಕೆಟ್. ಇದು ಮಹೇಶ್ ವಿಡಿಯೋ ಹೆಲ್ಮೆಟ್ ಸರಿ ಹಾಕೋದು ಎಂತ ಹೆಲ್ಮೆಟ್ ಈ ಸುರು ಸಾಮ ಬಾಡ್ ಅದಕ್ಕೆ ಜಾಸ್ತಿ ಮಾತಾಡಬಾರ್ದು ಹೇಳು. ಇವನು 4 ಸರ್ತಿ ಬನ್ನಿ ನೀವು ಇದ್ರು ಬೇಡ ಅಂತ. ನಿಕ್ ಬೋಡವು ಬಡ ಅಂಡ ಓ ಅಂದು ಇಲ್ಲದ ನಾಯಿ ಕೊಡ್ತಾ ಇದ್ದೀನಿ ಅಂಚಾರು ಬೋರ್ಡ್ ಚೆಕ್ ಇಲ್ಲೊಂದು ನಾಯಿ ಇತ್ತು ಮಾರಿಗುಡಿ ಶ್ರವಣ ಅಮ್ಮಗ್ ದಾಲ ಜನ ಈತಕ್ಕೆ ಬುಲ್ತೊಂದಿಲ್ಲ ನನ್ನ ಫುಲ್ ಕಿಟ್ಟಿಗೆ ತನ್ನಿಗೆ. ದುಬೈ ಬರ್ತದೆ ಮಚ್ಚರು ಉಮಿಲ್ ಬಂದ್ರೆ ಮಚ್ಚರ್ದು ಇಂಕ್ ಪನೀರ್ ಸರಿಯಾದ ಅಂದಾಜು ಆಪುಜಿ. ಇದು ಪೂರ ಶಾಪಿಂಗ್ ಅಂಡಿಂಕಲ್ನ ಅರೆಂತುಲಿ ಪಿರೋದಾರೇನು ಬೇಲೆ ಹಿಡ್ದಿಲ್ಲ ಸೀದಲೆ ಸಂಬತ್ತಿ ಅಮ್ಮಗು ಪಾಂಡ್ಸ್ ತಿಲೆ ಗೈಸ್ ಇಂಚಿನ ಮಗೆ ತಲೆ ಅಮ್ಮಗು ಪಾಂಡ್ಸ್ಗೆ ಪಾಡ್ ನುಮ್ಯಾಂಡಲ ಮಲ್ಲೆಜ್ಜಿ ತುಕ ಮೋನೆ ತುಕ ಮರತಾನ ಒಂದು ಕ್ರಿಕೆಟ್ ಬ್ಯಾಟ್ ಅದು ಟೆನ್ನಿಸ್ ಬ್ಯಾಟ್ ಟೆನ್ನಿಸ್ ಬ್ಯಾಟ್ ಅತ್ಯ ಎತ್ತ ಮಚ್ಚರ್ದ ಅವಳು ಫ್ರೀ ಟಿಕೆಟ್ ಡಬ್ಬಲ್ ಫ್ರೀ ಟಿಕೆಟ್. ದಾ ಒಂಜುಂಡತ ಒಂಜಿ ವರ್ಷಗೆ ಯಾವಡು ಪಕ್ಕಡೆ ಪೊಕ್ಕಡೆ ಬಾಜನ್ ದಿಕ್ಕುಜು ಎಲ್ಲ ಶನಿವಾರ ಬಲ್ಪುಡು ದಾದಾ ದಾದಾ ಗಾಡಿನೇ ಬೈಕ್ ತೂಲೆಗಾಸೆ ಎಂಚಿನ ಬರ ಮಂಡೆ ಬರಲಿ ಗಾಡಿ ರೂಪಾಯಿ 200 ರೂಪಾಯಿ. ಜೋಜಾ ಎನ್ನ ಜೋಜಾ, ಹಾಯ್ ಜೋಜಾ. ಅಮ್ಮ ಓಡಿ ಹೋಗ್ತೀನಿ, ಮಾಮ ಓಡಿ ಹೋಗ್ತೀನಿ, ಮಾಮ ಓಡಿ ಹೋಗ್ತೀನಿ. ಅಯ್ಯ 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 ಅಯ್ಯ, ಮಾಮ ಅಂತೂ ತಿಕ್ಕಿದೆ. ಹೊಸ ಚಡ್ಡಿ ವಾಡೊಂದಿನಿಯಾ? Guys, hello guys, welcome back to our new vlog. ಎಂಕುಲಿನಿ ಮೂಡು ಬಿದ್ರೆ ಬಿದ್ದಾರ್ದ ಒಡೆ ಬೊಪ್ಪಿನಮ್ಮ, ಒಡೆ ಬೊಪ್ಪಿನಿ. ಪಪ್ಪ ಉಂಡು, ಪಪ್ಪ ಪಪ್ಪ ಓಲ್ಲಿರ್ ಓಲ್ಲಿರ್ ಟಾಟೆ ಕೂತಿದೆಯೇ ಅಂದೆ. ಆಯು ಪಪ್ಪ ಉಂಡು, ಪಪ್ಪ ಆಯು ಆರು ಪಪ್ಪನ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲೇರು. ಅವಳು ಆರು ಮಸ್ತ್ ಎನ್ನ ಟೀ ಶರ್ಟ್ ತೂದು ಪಪ್ಪ ಅಂದು, ಪಪ್ಪನ ಟೀ ಶರ್ಟ್ ಅಂದು ಪಪ್ಪ ಪಪ್ಪಗೆ ಪಪ್ಪ ಪಪ್ಪ ಕೀಚ್ಕೊಲ್ಲೆ, ಪಪ್ಪ ಕೀಚ್ಕೊಲ್ಲೆ, ಪಪ್ಪ ಕೀಚ್ಕೊಲ್ಲೆ, ಕೀಚ್ಕೊಲ್ಲೆ. ಒಂದು ಅರ್ಶಿ ಅಂತೆಲ್ಲ